ಕಮ್ಮಿ ಆಪುನಿಗೆ. ಬೊಕ ಕೊರ್ಲೆ ಕಾಸು. ಮೂಜಿ ರೂಪಾಯಿ. 3 ರೂಪಾಯಿ. ಮೇರೆ ಪೊಲೀಸ ಇಂಚಿನ ಗೊಂಡೆ ಬರ್ದಿಂದ ರಾಕೆಗೆ 500. ಹಾಯ್ ಗಾಯ್ಸ್, ಇನಿ ಎಂಕ್ಲ ಒಂಜಿ ಮಾಮು ಟೈಲರ್ ಬೈದಿರಿ. ಆರ್ ಎಂಚ ಪೊಲ್ಲುನು ಕಲ್ಪದು ಕೊರ್ಪೇರು ತೂಲೆ. ಓಕೆ, ಎಂಚ ಪೊಲ್ಲುನು ಬಂದು ಆರ್ ಪಂದು ಕೊರ್ಪೇರು. ಸುರುಕಲಿ ನೂಲು ಪೂರ ದೆತ್ತೇರು, ಸ್ಟಿಚ್ ಹಾಕೊಂದುಲ್ಲೇರು. ತುಲೆ, ತೋಜ್ಜಿ ನೂಲು ತೋಜ್ಜರೆಗ್ ಅಂದಾಜ ಒಂದು ಇಜ್ಜಿ. ಅವು ಕನ್ನಡಕ್ಕೆ ಎಡ್ಡೆಜ್ಜಿಗೆ ಹೊಸದ ನೋಡು. ತುಲೆ, ಸ್ಟಿಚ್ ಸುರುಕಾರು. ಬೇತೆ ಕುಂಟುಡು ಫಸ್ಟ್ ಕೊಲ್ಲುನೆ ಇದೆ ಈ ರವಿಗೆ ದಯ ಪಾಡುವಾರ ಪನ್ನೆಗೆ ನೂಲು ಬರ್ತದ. ಅವು ಮಲ್ಲ ಬರ್ಚಿ. ನೂಲು ಐದನ್. ನೂಲು ಐತನ್. ಕಾಟನ್ ನೂಲು ಅವು ಬರ್ತಿದೆ, ಕಾಟನ್ ಕುಂಟು ಕೊಡ್ಬೋದು. ಕುರಿಗೆ. ತಲಪಾಡಿ ಮೆರ್ನ ಟೈಲರ್ ಶಾಪ್ ಉಂಡು ತಲಪಡ್ಡೆ. ಕಾಂಟ್ಯಾಕ್ಟ್ ಮನ್ಪುಲೆ ಮೆರೇನು. ಚಿನ್ನೆ. ನಾನು ಓಲ ಸ್ಟಿಚಿಂಗ್ ಪೂರ ಇತ್ತುಂಡ ಮೆರೇನು ಕಾಂಟ್ಯಾಕ್ಟ್ ಅಂತ ನಾನು ಬೊಕ್ಕ ವರ್ಕೊಂಡಿರಿ, ಬೊಕ್ಕ ತೂಪೇರಿ ಇಲ್ಲಡಿ ಎಡ್ಡೆ ಹೊಡೀರಿ. ಎಲ್ಲಡಿ ಕಡಪ್ರ. ಅವು ಪೂರ ಎಟ್ಲ ವರ್ಕ್ ಬೊಕ್ಕಾರ ಐಶ್ವರ್ಯ ಟೈಲರ್ ಶಿವನಂದಾಮ್. ಪನ್ನಂಚೆ. ಅದೇ 2ನೇ ಕ್ಲಾಸ್. ತಾನೇ ಇದೆ. ಅವೇ ಪಿರಬೇಕು ತೂಪಿನಿ. ಈ ಕಾರ್ ತುಂಬೋಲೆಗೆ. ಕಾರದಲ್ಲಿ ಇಜ್ಜಿ ಇಂತಿಯ ಯಾವ ಆರು. ರನ್ನ ಹೊಡಿಯ ರನ್ನ ಒಂದೇ. ರನ್ನ ಒಂದು ಆಪುಜ್ಜಿ ನಿಖಿಲ ಸುರು ಅಂತಿಲ್ಲ ಕನ್ಪಾರ್ ತುಲೆ ಇತ್ತೆ ಹಾಕುವೆರ. ನೂಲು ಐತಿ ಕಲ್ಲ ಬಾಬಿನ್ ಕೇಸ್ ನೂಲು ತಿಕ್ಕಲ್ಲ. ಆಂಡ್ ಬೇರೆ. ಈ ಪೊಲೀಸ್. ಆ 2ನೇ ಕ್ಲಾಸ್ ಸುರು ಅಂತಿಲ್ಲ ಬೆತ್ತೀನಿ. ಇದು ಬಾಂಬಿನ ನೀವು ನೂಲು ಬರ್ಪುಜ ಮೂಲ್ತ ನೂಲು ಕಟ್ಟಾಯಿನದ ಪಿರಬು. ಎಡ್ಡೆಜ್ಜಿ. ಈ ಪಿರ ದಾಲ್ ಇಜ್ಜ ನೀರು ಕಾರ್ ದೀಪುನ ಮಿಸ್ಟೇಕ್ ಆಮೇಲೆ. ಕಾರು ದೀಪನ ದಾಳಚ್ಚಿ ಮಂಗ. ಈರು ಸೂಜಿ ಮಾಡಿ ನೂಲು ಪಾದೆ ನೀರು ಇನ್ನು ಮಂತ್ ಕೊಡ್ಬೇಕು ಕೊಲೆ. ಒಂತ ಮಿಸ್ ಆಂಡ್ ಮೇರೆ ಟೈಲರ್, ಫೇಮಸ್ ಟೈಲರ್ ಅಂಡ್ ಅವು ಬಾಬಿನ್ ಸರಿಜ್ಜಿಗೆ ದಾತಾರ ಪೋನು. ಅದೇ ಒಂದು ಗೊಂಡೆ ಪೂ ಪೂರ ದೀದು ಕೊರ್ಪೇರಿ. ಗೊಂಡೆ ಬೇ. ಆ ಗೊಂಡೆ ಪೂ ಅದು ಗೊಂಡೆ ಗೊಂಡೆ. ನೂಲು ಬಾಟರಿ ತೋಜ್ಜಿಗೆ ಮತ್ತೆ ಸುರ್ಕಾದ ಫುಲ್ ಒಂದು ಪೊಲ್ಲೆರೆ ರೆಡಿ ಆಗ್ತೀರಿ. ಪುಲ್ಲೆ ಪುಲ್ಲೆ ರಪ್ಪ ರಪ್ಪ ಪುಲ್ಲೆ. ಸ್ಟಿಚಿಂಗ್ ಅವನು ನಮ್ಮ ಬಾರಿ ಶೋಕುದ stitcher Talapady, stitching, tailoring and all engine etcetera etcetera. Contact for Shivanand Talapady. Okay, subscribe ಮನ್ಪುಲೆ ಪಲ್ನೆ, subscribe ಮನ್ಪುಲೆ, bell icon press ಮನ್ಪುಲೆ. ಮೇರೆ ಪೊಲೀಸ ಆರ್ ಪೇಂಟರ್ ಅದ. ಫುಲ್ ಸ್ಟಿಚ್ ಬಾಡ್ನಿ. ಇವಾಗಕ್ಕೆ ತೆಪ್ಪೇರು 50 ರೂಪಾಯಿ. 50 ರೂಪಾಯಿ ತಿಪ್ಪೇರ? ತೆಪ್ಪೇರು ಇದು ನೆಕ್ ನಾಲ್ ಮೇಕಲ ಹಾಕ್ಯಾರ. 50 ರೂಪಾಯಿ. ಹ್ಮ್. ಸ್ಟಿಚ್. ಏನ್ ಪ್ಯಾಂಟ್ ಪರಿದಿ ನೆಕ್ ದಿಪ್ಪೇರು. ಏತ್? 50 ರೂಪಾಯಿ. 50 ರೂಪಾಯಿ. ಇಂಚಿನ ಇಂಚಿನ ಗೊಂಡೆ ಬರ್ದಿಂದ ರಾಕೆಗೆ 500 ರೂಪಾಯಿಗೆ. 500 ಇತ್ತೆ ಕಾಸು ಅಥವಾ? ಒಂದು ಎಂಕುಲು 30 ರೂಪಾಯಿ ಮಂತೊಂದು ಎಂಗುಲು ಟೈಮ್. ಓಕ ಇತ್ತೆ. 30 ರೂಪಾಯಿ ರಾಕೆ. ಮುಪ್ಪನ. ಸೀರೆಗೆ ಬೋಳುದೇ 10 ರೂಪಾಯಿ. ಇತ್ತೆ. ಇತ್ತೆ ಇತ್ತು ಇಂಚಿನ ರೇಟ್. ಬೊಕ ಚಾನ್ಸ್. ಪ್ಯಾಂಟ್ ಬೊಲ್ಲೆನಕ್ಕೆ ಇತ್ತೆ ಒಂದು 500 ರೂಪಾಯಿ ದೊತ್ತುನಿ, ಒಂಜಿ ರೆಡಿಮೇಡ್ ದೊತ್ತುನಿ. ಅದೇ ಅದಿನ ತೈವ ಪ್ಯಾಂಟ್ ಶರ್ಟ್. Pant shirt. ಹ್ಮ್, ಯಾನ್ ಸ್ವಲ್ಪ ಯಾ ಬೋಲ್ಕೋನೆ ಯಾಂತ ರೆಡಿ ಮಾಡಿದ್ದೀನಿ ನಿಖಿಲ್. ಅದೇ ಅಡ್ಡೆ ರಗಾಲ ಐತಿ. ದಾಲ ಆಪುಜಿ. ಅಲ್ಲ. ಪಂಡ ನಮ್ಮಲ್ಲ ನನ್ನ ಕೊಲ್ಲವನ ಎಡ್ಡೆ ನಾನು ಅಂಚಾದ ಮೇರ್ ಪಣೊಂದುಲ್ಲೇರಿ, ರೆಡಿಮೇಡ್ ದೆಪ್ಪೊಚ್ಚಿ ಬೊಲ್ಲಲೆ. ಫುಲ್ಲಲ್ಲಿ. ಟೈಲರ್ ಪಣೊಂದುಲ್ಲೇರಿ, ಪೊಲ್ಲಲೆ ಬಂದು ನನ್ನಪ್ಪ ನಮ್ಮಲ್ಲ ಪೊಲ್ಲವನು ರೆಡಿಮೇಡ್ ದತ್ತೊಂದಿಜ್ಜಿ, ಕಮ್ಮಿ ಆಪುನಿಗೆ. ಬೊಕ ಕಮ್ಮಿ ರೆಡಿಮೇಡ್ ನಿಖಿಲ್. ಹಾ, ಕಮ್ಮಿ ರೆಡಿಮೇಡ್. ರೆಡಿಮೇಡ್ ಎಲ್ಲ ನೆಕ್ ನೀನು ಕುಂಟುಗು ಕೊರಡು. ಪಿರ ನಿನ್ನ ಪೊಲಿಗಿನ ಅದಿನ ತಯಾರು ರೂಪಾಯಿ ಕೊರಡು. ಬೊಕ? ನಿಖಿಲ ಸಾಧಾರಣದ ಆಪುಜಿ. ಆಪುಜಿ. ಅಂಚಾದ ನಮ್ಮ ಅಪ್ಪನ ಹೂವು ತೂಕ. ಅವೇ. ಹಾ, ಅವೇ. ಆಲ್ಮೋಸ್ಟ್ ಸ್ಟಿಚ್ ಬಾರ್ದಾಂಡ್ ನಾನು ಒಂತೆ ಲಾಸ್ಟ್ ಒಂಜಿ ಮೈತ ಸ್ಟಿಚ್ ಆವೊಂದು ಬತ್ತನಿಗೆ. ಅದೇ. ನಾಲ್ ಮೆಟ್ಟುಂಡು. ನಾಲ್ ಮೇಟ್ ಉಂಡ? ಹ್ಮ್. ಹಾ, ನಾಲ್ ಮೇಟ ಸಿಕ್ಕಿ ಪಾಡುಂಡಿಗೆ ಪಾಡೊಂದಿಲ್ಲ ಮೆಲಾನೆ. ಹಾ, ತುಕ ನೀರು ಪಾಡು ನಮ್ಮ ವಿದರ್ಲ ಅದೇ. ಎನ್ನ ಕಾಸಲ ಬೈಜಿಯ. ಏತುಂಡು ಇಡ ಕೋರ್ಲೆ ಕಾಸು. ಮೂಜಿ ರೂಪಾಯಿ. ಮೂಜಿ ರೂಪಾಯಿ? ಹ್ಮ್. ಎಂಚಿನೆ ಮೂಜಿ ರೂಪಾಯಿ? ಅವು ಬಡಕೊಣ. ಮೂಜಿ ರೂಪಾಯಿ ಎಂಚಿನೆಗೆ? ನನ್ನ ಪೆನ್ಷನ್ ಬೈಜಿ. ಮೂಜಿ ರೂಪಾಯಿ ಬತ್ತೊಂದು ಯಾಂದದ ಅನ್ಪೇರೆ. ಮೂಜಿ ರೂಪಾಯಿ ಬತ್ತೊಂದು. ಮೂಜಿ ರೂಪಾಯಿ. ಮೂಜಿ ರೂಪಾಯಿ ಬತ್ತೊಂದು ಯಾಂದದ ಅನ್ಪೇರೆ. ಕಟ್ಪುಜಿ ತೆತ್ತಿಗೆಲ್ಲ ತಾಂಬಿಟ್ರು ಉಂಟು ನೀರು. ಮೂಜಿ ರೂಪಾಯಿ ತೆತ್ತಿಗೆ ಆಜಿ ರೂಪಾಯಿ ಮೂಜಿ ರೂಪಾಯಿಗೆ. ಇದು ಒಂಜಿ ತೆತ್ತಿಗೆ. ಬಕ ಎಂಚಿನೆ ಇರ್ನ ಮೂಜಿ ರೂಪಾಯಿ ಅವಾಗ ಈರಪ್ಪನ ದುಂಬು ಪತ್ತು ತೆತ್ತಿ ತಿಕ್ಕೊಂದಿತ್ತೀನಿ. ಇತ್ತ ಒಂಜಿ ಇರು ತೆತ್ತಿಗೆ ಆಜಿ ರೂಪಾಯಿ ಉಂಡು. ಅವು ಗೊತ್ತುಂಡೆ? ದಾದ ಪಾತ್ರ ಗಣೇಶ. ದಾದ ಬಾತೀರ್ನಿ ಬಕ ಎಂಚಿನೆ ತೆತ್ತಿಗೆ ಆಜಿ ರೂಪಾಯಿ ಕೇಳನೆಗೆ. ಎಂಡ ಮೂಜಿ ರೂಪಾಯಿ ಉಂಡು. ಹಾ, ಮೂಜಿ ರೂಪಾಯಿ ಬತ್ತೊಂದು ಯಾನ್ ದಾದ ಮನ್ಪೋಡು? ಐಸ್ ಕ್ರೀಮ್ ಲ ತಿಕ್ಕುಜಿ. ಐಸ್ ಕ್ರೀಮ್ 5 ರೂಪಾಯಿ ಉಂಡು. ಎಂಚ ಅದೇ ತಿನ್ನು. ಎಂಚಿನ ತಿನ್ಪುನು? ಮೂಜಿ ರೂಪಾಯಿ ಬತ್ತೊಂದು, ಮೂಜಿ ರೂಪಾಯಿ ಬತ್ತೊನಿಗೆ. ಎಂತ ಬೇತೆ ಇಜ್ಜಿ ಬೈಜಿ ಕಾಸು ಅಂತ ಕಾಸು ಎನ್ನ ಬೈಜಿ ಅಂತ ಯಾಕೆ ಸಾಡಿ ದೂಪಿನಿ. ಎಂಜಿನಕ್ಕೆ ಸಾದಿದು ಕಾಸು ಬರ್ಪುಣ. ಕಾಸು ಬಾರ್ಪ ಅಂತ ದೂಪಿನಿ. ಒಂಜಿ ಒಂದ್ ಸಾವಿರ ಅಂಡ ಕೊರ್ನಾಂಡಾವು ಮೂಜಿ ರೂಪಾಯಿ ಮೂಜಿ ರೂಪಾಯಿ ಇಂಚಿನ. ಒಂದ್ ಸಾವಿರ. ಬೊಕ. ಯಾಂದನ ಬಿನೇರ ಬಾಳೆ. ಬೊಕ ಯಾಂದನೆ ಬೆನೀರಪ್ಪನ ಯಾನ್ ಬೆನೀರಪ್ಪನ. ನಿಕ್ಕೊಂಡ ಜವಳಿದರೆ ಬೋರು ಒಂಜಿ ನೀ. ಮುಗ ಮೂಜಿ ರೂಪಾಯಿ ಕೊರ್ಪಾರು ಮನ್ಪಾರು ಮಾರೆ. ಮೂಜಿ ರೂಪಾಯಿ ಯಾಂದದ ಅನ್ಪೇರೆ. यहीं खत्म करते हैं। अगर तुम्हें वीडियो पसंद आई तो लाइक मारो यार। मुझे नहीं पता, मुझे 2 मिलियन लाइक्स चाहिए, कैसे ना कैसे करके मुझे चाहिए। इतना झिला मैं कभी नहीं होऊंगा अपनी पूरी जिंदगी में जितना इसमें झिला हूं। मुझे चाहिए ही चाहिए, तो लाइक मारो। और अगर तुम लोग नए हो तो सब्सक्राइब करो। वो जो लाल वाला बटन है, उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए। अब मैं भी जा